ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಕೋರೊಟ್ಟಿಗೊಂಜಿ ಕಜಿಪ್ ಮಂತ್ ತೋಜ್ಪಾವೊಂದುಲ್ಲೆ. ಇಂದೆಕ್ ರಿಕ್ವೆಸ್ಟ್ ಇತ್ತುಂಡು ಕಜಿಪ್ ಮಂತ್ದು ತೋಜ್ಪಾಲೆ ಪಂದ್ ಐಕ್ ಮಂತ್ ತೋಜ್ಪಾವೊಂದುಲ್ಲೆ. ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೆನ್ ತೂಕ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ತಾರೈ 3/4 ಕಪ್ಪು, ಕೊತ್ತಂಬರಿ, ಬೆಳ್ಳುಳ್ಳಿ, ಜೀರಿಗೆ, ಪುಳಿ ಒಂತೆ, ಮಂಜಲ್ದ ಪೊಡಿ, ಟೊಮೆಟೊ ಒಂಜಿ, ನೀರುಳ್ಳಿ ರೆಡ್ ಮಲ್ಲ, ಕೊತ್ತಂಬರಿ ಸೊಪ್ಪು ಸಣ್ಣ ಮೂರ್ದಿನ, ಗರಂ ಮಸಾಲ. ಎತ್ತೆಯನ್ನು ತುಪ್ಪನ ಪಾಡೊಂದುಲ್ಲೆ. ತುಪ್ಪ ಬೆಚ್ಚಾಯಿನ ಬಕಂದೇಕ್ ನೀರುಳ್ಳಿನ ಪಾಡೋನೋಡು. ಮೂಲಿಯಾನು ಒಂಜಿ ಮಲ್ಲ ನೀರುಳ್ಳಿನ ದೆತೊಂದೆ. ರೆಡ್ ನೀರುಳ್ಳಿಡು ಒಂಜಿ ನೀರುಳ್ಳಿನಿಯಾನ್ ಮೂಲು ಪಾಡೊಂದೆ. ನೀರುಳ್ಳಿ ಬಾಡ್ನೇಟ ಒಂತೆ ಪೊರ್ತುಂಚನೆ ಫ್ರೈ ಮಂತೊಂದಿತ್ತಂಡಾಂಡ್. ಇತ್ತ ತುಲ್ಲೆ ಕಲ್ಲರ್ ಒಂತೆ ಚೇಂಜ್ ಆವೊಂದು ಬೈದಿನ. ಇದಕ್ಕ ಮುಂಚಿನಿಯಾನು ಪಾಡೊಂದುಲ್ಲೆ. ಕೊತ್ತಂಬರಿ, ಜೀರಿಗೆ ಈತೇನು ಪಾರ್ದು ಒಂತೆ ಪೊರ್ತು ಪಿರ ಪೊದುಪೋಡು. ಮುಂಚಿನಿಕ್ಲೆಗ್ ಕಾರಾಗ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಕೊತ್ತಂಬರಿ ಮಾತ್ರ 3 ಟೇಬಲ್ ಸ್ಪೂನ್ ದಾತ್ ಪಾಡೊಂದೆ. ಇತ್ತ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ. ಅನಾನಸ್ ಪೂದ ಎಲ್ಯ ತುಂಡು ಪಾಡೊಂದಿನಿ. ಲವಂಗ ಪಾಡಿಯೆ, ಚಕ್ಕೆ ಪಾಡಿಯೆ, ಏಲಕ್ಕಿ ಈತೆನ್ ಪಾರ್ದು ಪಿರ ಫ್ರೈ ಮಂತೊಂದುಪ್ಪೊಡು. ಇತ್ತಂದು ಬೆಚ್ಚಾವೊಂದು ಬತ್ತಿನಂಚೆನ್ ನಮ ತಾರಾಯಿಲ್ನ ಪಾಡೋನುಗ. ತಾರಾಯಿಲ್ನ ಒಂತೆ ಪೊರ್ತು ಪೊದುಪೋಡು. ಇತ್ತ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ. ಇತ್ತೆಂದೇನು ರೆಡ್ ಎಲ್ನ ಪೊತ್ತುಂಡಾಂಡ್. ಇಂದು ಕಜಿಪುನಿಯಾನು ಕೋರೊಟ್ಟಿಗ್ ಮಂತು ತೋಜ್ಪಾವೊಂದುಲ್ಲೆ. ಅಂಚನೆ ಮಾತೇಕ್ಲ ಆಪುಂಡು. ಇತ್ತ ಗ್ಯಾಸ್ ಆಫ್ ಮಂತದು ಮಿಕ್ಸಿ ಜಾರ್ಗ್ ಕಡಾರೆ ಪಾಡೊಂದುಲ್ಲೆ. ನೇನು ಸಣ್ಣ ಕಡೆಯು ನೋಡು, ನೀರು ಪಾರ್ದು ಸಣ್ಣ ಕಡೆ ಉಂಡಾಂಡ್. ಇತ್ತ ತುಲ್ಲೆ ಕಡೆ ದಾತುಂಡು, ಇಂಚನೆ ಸಣ್ಣ ಕಡೆ ಉಂಡಾಂಡ್. ಯಾನ್ ಮೂಲು ಮಣ್ಣದ ಬಿಸಲೇನು ದೆತೊಂದೆ. ಈಕ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನಕ ಒಂಜಿ ನೀರುಳ್ಳಿ, ನೆಸಲ್ ತಪ್ಪು, ಅಂಚನೆ ಒಂಜಿ ಟೊಮೆಟೊನ್ ಪಾರ್ದು ಒಂತೆ ಪೊರ್ತು ಪೊತ್ತುಂಡಾಂಡ್. ಕೋರಿದ ರೆಸನ್ ಮಂತು ತೋಜ್ಪಾವೊಂದುಲ್ಲೆ. ಇಂದು ರೆಸಿಪಿದ ರಿಕ್ವೆಸ್ಟ್ ಇತ್ತುಂಡು ಕೋರೊಟ್ಟಿಗ್ ಕೋರಿದ ಕಜಿಪುನು ಮಂತು ತೋಜ್ಪಾಲೆ ಪಂದ್. ಇತ್ತ ನೀರುಳ್ಳಿ ಟೊಮೆಟೊ ಮಾತ ಒಂತೆ ಬಾಡೊಂದು ಬೈದುಂಡು. ನನಂದೇಕು ಕೋರಿನು ಪಾಡೋನುಗ. ಮೂಲಿಯಾನು 1 kg ದಾತು ಕೋರಿನು ದೆತೊಂದೆ. ಬೋನ್ಲೆಸ್ ರೆಡ್ ಎಲ್ನ ದೆತೊಂದೆ. ಕೋರಿನು ಪಾಡೊನ್ನ ಬಕ ಒಂತೆ ಪೊರ್ತು ಇಂಚನೆ ಮಗುತೊಂದುಪ್ಪೊಡು. ನನ್ನ ಇತ್ತೆಂದೇಕು 1 ಕೈಲ್ ದಾತ ಅರೆಪುನು ಪಾಡೋನೋಡು. ನಮ್ಮ ಮೂಲು ಅರೆಪುನು ಪಾರ್ದು ಒಂತೆ ಬೇಯ್ಪಾವನುಗ. ಅಪಗ ಕೋರಿ ಎಡ್ಡೆ ರುಚಿ ಬರ್ಪುನು. ಒಂತೆ ಉಪ್ಪು ಪಾಡೊಂದುಲ್ಲೆ. ಇತ್ತ ಅರೆಪುನು ಪಾಡೊಂದುಲ್ಲೆ. ಉಪ್ಪು ಒಂತೆ ಪಾಡೊಂಡಾಂಡ್ ಕೋರಿಗ್ ಬೋಡಾದು ಮಾತ್ರ. ಇತ್ತ ಒಂತೆ ನೀರು ಪಾಡೊಂದುಲ್ಲೆ. ಕೋರಿಡ್ ನೀರು ಬುಡ್ಪುಂಡು. ಐಕ್ ಒಂತೆ ನೀರು ಪಾರ್ದು ಬೇಯ್ಪಾವೊಂಡಾಂಡ್. ಮಸಾಲದೊಟ್ಟಿಗೆ ಕೋರಿನು ಸರಿಟ್ ಮಿಕ್ಸ್ ಮಂತದು ಬೇಯ್ಪಾವೊಂಡಾಂಡ್. ಮಸಾಲೆ ನಿಯಾನು ಮಾತ ಪಾಡೊಂದಿಜಿ 1 ಕೈಲ್ ದಾತ್ ಪಾಡೊಂದೆ ಅತ್ತಿ. ಕೋರಿಗ್ ಮಸಾಲೆ ಸರಿಟ್ ಒಯ್ಪೆರ ಬೋಡಾದು ಮಸಾಲೆನು ಪಾಡೊನ್ನಿ. ಅಂಚನೆ ಉಪ್ಪುಲ್ನ ಒಂತೆ ಪಾಡೊಂಡಾಂಡ್. ಬಕ ನಮ್ಮ ಮಸಾಲೆನು ಪಾಡೊನ್ನ ಬಕ್ಕ ಉಪ್ಪುನು ಪಾಡೊಂಡಾಂಡ್. ಇತ್ತ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಇತ್ತ ತುಲೆ ಲಿಡ್ಡುನು ಓಪನ್ ಮಂತೊಂದುಲ್ಲೆ. ಕೋರಿ ಬೇಯ್ತದುಂಡು. ತುಲೆ ತೋಜ್ಪಾವೊಂದುಲ್ಲೆ. ಕೋರಿ ಎಡ್ಡೆ ಬೇಯ್ತದುಂಡು. ಇತ್ತ ಮಸಾಲೆನು ಪಾಡೊಂದುಲ್ಲೆ. ಎಕಡಿ ಈ ಅರೆಪುಡೆ 1 ಕೈಲ್ ದಾತಿ ಯಾನು ಪಾಡೊನ್ನಿ. ಇತ್ತ ಬಾಕಿದ ಅರೆಪುನು ಮಾತ ಪಾಡೊಂದುಲ್ಲೆ. ನೀರು ಏತು ಬೋಡು ಪಂದು ತೂದು ಪಾಡೊನ್ಲಿ. ಯಾನು ಮೂಲು ಒಂತೆ ದಪ್ಪ ರೆಸ ದೀವೊಂದುಲ್ಲೆ. ಐಕ ನೀರ್ನ್ಯಾನು ಒಂತೆ ಕಮ್ಮಿಯೇ ಪಾಡೊಂದೆ. ನಿಕ್ಲೆಗ್ ನೀರು ರೆಸ ಬೋಡಿತ್ತುಂಡ ನೀರೊಂತೆ ಜಾಸ್ತಿ ಪಾಡೊನ್ಲಿ. ಇತ್ತ ಪಿರ ಉಪ್ಪುನು ಪಾಡೋನೋಡು. ಒಂದು ಅರೆಪುಗು ಬೋಡಾದು ಇತ್ತ ಪಿರ ಉಪ್ಪುನು ಪಾಡೊಂದುಲ್ಲೆ. ಎಕಡ್ ನಮ್ಮ ಪಾಡ್ನಿ ಕೋರಿಗ್ ಬೋಡಾದು. ತುಲೆ ಯಾನ್ ಮೂಲು ತೋಜ್ಪಾವೊಂದುಲ್ಲೆ. ರೆಸ ದಪ್ಪ ದೀತೆ. ಕೋರೊಟ್ಟಿಗ್ ನಮ್ಮ ಮನ್ಪುನೇರ್ದಾದು ರೆಸ ದಪ್ಪ ಇತ್ತುಂಡ ಎಡ್ಡೆ ಆಪುಂಡು. ಲಿಡ್ ಮುಚ್ಚಿದು ಕೊದ್ದೆರೆ ಬುಡ್ಕ. ಒಂತೆ ಪೊರ್ತುರ್ದು ಬಕ ಲಿಡ್ಡುನು ಓಪನ್ ಮಂತೊಂದುಲ್ಲೆ. ಇತ್ತ ರೆಸ ಕೊದ್ದಿದ್ದುಂಡ ಐಕ್ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂಡಾಂಡ್. ಇತ್ತ ತುಲೆ ಕೋರಿದ ಕಜಿಪ್ಪು ರೆಡಿ ಆತುಂಡು. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತ ತುಲ್ಲೆ ಕೋರೊಟ್ಟಿನ ಪಾಡೊಂದುಲ್ಲೆ. ನಾನು ಐಕ್ ರೆಸನು ಪಾಡೊಂದು ತಿನ್ಕ. ಕೋರೊಟ್ಟಿಗೆ ಮಂತಿನ ಕಜಿಪ್ಪು ಎಂಚೊಂಡು ಪಂದು ಕಮೆಂಟ್ ಮಂತದು ಪನ್ಲೆ.
ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪ್ಪೊಚ್ಚಿ. ಥ್ಯಾಂಕ್ ಯು.